ತುಳುನಾಡ ಬಂದುಲೆ ಮಾತೆರೆಗ್ಲ ಸೊಲ್ಮೆಲು. ಯಾನ್ ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಹಿಡ್ದು ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ ಉಲ್ಲೆ ಪಾತೆರೊಂದುಲ್ಲೆ ಅಂದ್. ಯಾನ್ ಎನ್ನೆ ಇನಿ ಒಂಜಿ ನಿಕಲೆಗ್ ಒಂಜಿ ಚಟ್ ಪಟ್ ಮಲ್ತ್ ಕೊರ್ಕ ಪಂದ್ ಯಾನ್ಲ ಎಂಕ್ಲ ಬೋಡವು ಐಕ್ ಹತ್ರ ಉಂದು ಪಂಡ ಪೂರ ಕಾಯಿ ಕಜ್ಪು ಪೂರ ಒಟ್ಟು ಪಾಡ್ದು ಒಂಜಿ ಪನ್ಪೆರತ ಉಂದು ನಮ್ಮ ಉಂದೆದ ಬಜ್ಜಿ ಪನ್ಪೆರ್ ಅಂಡ ಉಂದು ಪಕೋಡ ಪನ್ಪೆರತ ಅಂಚ ಮಲ್ಪುಗ ಪಂಡದು ಎನ್ನೆ ಯಾನ್ ಮಲ್ಪೆ ಯಾನ್ ಏಪಲ ಅಂಚ ಒಂತೆ ಸುಮಾರು ದಿನ ಅಂಡ್ ಅಂಚ ಕಾಯಿ ಕಜಿಪು ಪೂರ ಉಂಡು ಇಲ್ಲಾಡ್ ಯಾನ್ ಎನ್ನೆ ಒಂಜಿ ಮಲ್ತದು ನಿಕಲೆಗ್ಲ ತೋಜಾಗ ಪಂದ್. ಯಾನ್ ನಿಕಲೆಗ್ ನನೋರ ಮಲ್ಲ ಸೊಲ್ಮೆಲ್ ಬರ್ಪೆ ದಾಯೆ ಪಂಡ ನಿಕುಲು ಎನ್ನ ವಿಡಿಯೋಗು ಮಸ್ತ್ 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 ಉಂದು ಮಲ್ತೊಂದುಲ್ಲಾರ್, ಪ್ರೋತ್ಸಾಹ ಕೊರೊಂದುಲ್ಲಾರ್. ಅವನ್ ಯಾನ್ ದಿನೋತ ದಿನೋಲ ಯಾನ್ ಒಂದು ಪಾಡ್ನಗ ಕಾಂಡೆದ ಸೊಲ್ಮೆಲ್ ಪಾಡ್ನಗ ಪನ್ಪೆ ಆಂಡಲ ಕೆಲವರಿಗೆ ಪನಂದಿನಕಲೆಗ್ ಗೊತ್ತಾವಡು ಪಂಡದ್ದು ಯಾನ್ ನಿಕಲೆಗ್ ಮಾತೆರೆಗ್ಲ ಮಸ್ತ್ ಮಸ್ತ್ ಆಭಾರಿ ಪನ್ಪೆರತ ಅಂದ್ ಅಂದ್ ನಿಕುಲು ಎಂಕ್ ಮಸ್ತ್ ಪ್ರೋತ್ಸಾಹ ಕೊರಿಯರ್. ಅಂಚನೆ ನನ್ನಲ ಪ್ರೋತ್ಸಾಹ ಕೊರ್ಲೆ ಬೊಕ ಒಂಜಿ ಮಲ್ಪುಲೆ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅವುಂಡತ ಯಾನ್ ಪನ್ಪೆತ ಏಪಲ ಯೂಟ್ಯೂಬ್ಗ್ ಪೋದು ಅಲ್ಪ ಒಂಜಿ ಕೆಂಪು ಬಟನ್ ಸಬ್ಸ್ಕ್ರೈಬ್ ಉಂಡು ಬೊಕ ಒಂಜಿ ಗಂಟೆದ ಲೆಕ್ಕ ಐಕ್ ಓತುಲೆ ಅದಾಗ ಅವು ನಿಕಲೆಗ್ ಏಪಲ ಬರೊಂದು ಉಪ್ಪುಂಡು. ಕೆಲವರು ಪನ್ಪೆರ್ ಹಂಗ ಬೈದಿಜ್ಜಿ ಅಂಚತ್ ಅವು ಬರ್ಪುಂಡು ನಿಕಲೆಗ್ ಅವು ಸಬ್ಸ್ಕ್ರೈಬ್ ಮಲ್ತಂಡ ಬರ್ಪುಂಡು. ಅಂಚೆನೆ ನಮ್ಮ ತುಳುನಾಡದ ತುಳುಕು ಪ್ರೋತ್ಸಾಹ ಕೊರ್ಕ ಮಾತೆರ್ನ ಒಟ್ಟುಗು ನಿಕಲ್ನ ಭಾನುಮತಿ ಅಲೆ ತುಲೆ. ಯಾನಿನಿ ಎಣ್ಣೆ ಒಂದು ಪೂರ ಒಟ್ಟುಗು ಮಲ್ತದು ತುಲೆ ಯಾನ್ ಇನಿ ಪೂರ ಒಟ್ಟು ಮಲ್ತು ಹೊರ ತಿರ್ಗಾವೆ ಯಾನ್ ಎಂಜಿನ ಪೂರ ಉಂಡು ಬೊಕ ಯಾನ್ ಒಂಜಿ ಪನ್ಪೆ ನಿಕಲೆಗ್ ಅಂದ್. ಗೋಬಿ ಕಾ ಪೂಲ್ಲ ಉಂಡು, ಬುಡ್ಡಾ ಲೇಕರ್ ಆಯಾ ಗೋಬಿ ಕಾ ಪೂಲ್ ಒಂಜಿ ಪದ್ಯ ಇತ್ತನತ ಹಿಂದಿಡ್. मैं तो गया बाजार में लेने को फूल क्या लेकर आया गोभी का फूल ಅಂದು ತುಲೆ ಉಂದು ಯಾನ್ ಅವೇ ಗೋಬಿ ಕಾ ಫೂಲ್ ಉಂದು ಹೂ ಕನ್ನಡಡ್ ಪನ್ಪೆರ್ ಹೂಕೋಸು ಅಂದ್. ಒಂದು ಕಾಲಿ ಕಾಲಿ ಕಾಲಿಫ್ಲವರ್ ಹೂಕೋಸು ನಮ್ಮ ದಾದ ಪನ್ಕ ಪೂ ಪೂಕೋಸು ಉಂದು ಅವೇ. ಬೊಕ್ಕ ಬಟಾಟೆ ನೆಕ್ ಬರ ಬೋರ್ಡ್ ಪನ್ಪಿರಿ ಯಾನ್ ಒಂದು ಬೋರ್ಡು ಬೊಕ್ಕ ಬಟಾಟೆ ಬೋರ್ಡು ಬೊಕ್ಕ ನಮ್ಮ ಬದನೆ ಒಂದು ಮುಲ್ತ ಜರ್ಮನಿದ ಬದನೆ ಅಂದು ಅಂದು ಬದನೆ ಬೊಕ್ಕ ದೊಣ್ಣೆ ಮುಂಚಿ ದೊಣ್ಣೆ ಮುಂಚಿ ಉಂದೆತ ಪಚ್ಚೆದ ಬೊಕ್ಕ ಮುಲ್ಪ ಒಂಜಿ ಮಂಜೊಲ್ದೆಲ್ಲ ತಿಕ್ಕೊಂಡು ಒಂದು ಮಂಜೊಲ್ದ ಬೊಕ್ಕ ಯಾನು ಮರಣೊಂಜಿ ಉಂದೆತ್ತ ಉಂದು ಎಂಚಿನ ಗೊತ್ತುಂಡೆ ಉಂದೆತ್ತ ಉಂದೆತ್ತ ಲೆಕ್ಕನೆ ತೆಕ್ಕರೆದ ಲೆಕ್ಕನೆ ಅಂಡ ತೆಕ್ಕರೆದ ತೂರೆ ಐತ ಜಾತಿ ಉಂದು ಪೂರ ಸುಕೀನಿ ಪನ್ಪೇರು ನಿಕಲೆ ಊರ್ಲ ತಿಕ್ಕುಂಡುಗೆ ಅನ್ನಂದ ಅಂದ್. ಅವೇನು ಯಾನ್ ಒಂಜಿ ಎಲ್ಲೆ ತುಂಡು ಮರಣಿ ಒಯ್ಕ ಪಾಡ್ದೆ ಯಾನ್ ಅಂಚ ಒಂತೆ ಒಂಜಿ ತುಂಡು ಉಂಡು ಯಾನ ನೆಕ್ಕಲ ಉಪಯೋಗ ಮಲ್ಪೆ. ಬೊಕ್ಕ ನಮ್ಮ ಈರುಳ್ಳಿ ಎಣ್ಣೆ ಈರುಳ್ಳಿ ಎಣ್ಣೆ ಪೊಡೆತ ನಮ್ಮ ಪಕೋಡಾಗ ಅಂದ್. ಅಂಚನೆ ಕಾಯಿ ಮುಂಚಿಲ ಪಾಡುವೆ ಕಾಯಿ ಮುಂಚಿಲ ಪಾಡುವೆ ಬೊಕ್ಕ ಪೂರ ತೋಜಾವೆ ನಿಕಲೆ ಒಂಚೂರು ಎಲ್ಲೆಲ್ಲೆ ಒಂಜೊಂಜಿ ತುಂಡು ಮಲ್ತದ ಯಾನ್ ನಿಕಲೆಗ್ ಇತ್ತೆ ತೋಜಾವೆ ಬರ್ಪೆ ಇತ್ತೆ. ತುಲೆ ಯಾನು ನೇನು ಇಂಚ ಕಟ್ ಮಲ್ಪೆ ಪಂಡ ತುಲೆ ಇಂಚ ಒಂದು ಇತ್ತೆ ನೀರುಳ್ಳಿ ಇಂಚ ಪಂಡ ಉದ್ದ ಕೊಚ್ಚುವೆ ಯಾನ್ ಪಂಡ ಜಸ್ಟ್ ಒಂಜಿ ನಿಕಲೆಗ್ ತೋಜಾಗ ಪಂದ್ ಬೊಕ ಪೂರ ಮಲ್ತಿ ಪಕ್ಕ ಪನ್ಪೇನು ಪಂಡ ಮಾತೇನೆ ಯಾನಿತ್ತೆ ಉದ್ದ ಉದ್ದ ಕೊಚ್ಚಿದೆ ಬೊಕ ಉಂದೇನು ಉಂಡದ ತುಲೆ ಇಂಚ ಎಲಿಲ್ಯ ಮಲ್ದೆ ಪಂಡ ಪೂರ ಮಲ್ಪುನಾಗ ಪಂಡ ಒಂಜಿ ಮುದ್ದೆ ಆವಡತ ಐಕತ್ರ ಇತ್ತೆ ತುಲೆ ಯಾನ್ ಒಂದು ಪೂರ ಒಂದು ಇಂಜಿನ ಪೂಕೋಸು ಅವೇ ಪಚ್ಚೆ ಪಚ್ಚೆದ ದೊಣ್ಣೆ ಮುಂಚಿ ಮಂಜೊಲ್ದ ದೊಣ್ಣೆ ಮುಂಚಿ ಬೊಕ ಬದನೆ ಬೊಕ ನೀರುಳ್ಳಿ ಒಂಜಿ ತುಂಡು ಶುಂಠಿ ಒಂದು ತೆಕಾಯಿ ಮುಂಚಿ ಯಾನು ಅವೇನು ತುಂಡು ಮಲ್ಪ ಇತ್ತೆ ಅಂದು ಕಾಯಿ ಮುಂಚಿ ಬೊಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಗೆತ್ತೊಂದೆ ಯಾನು ಅವೇನು ಪೂರ ಒಟ್ಟುಗುತ್ತೆ ಬೊಕ ಮುಲ್ಪ ಯಾನು ಉಂದೆಕ್ ಕಡಲೆ ಪೊಡಿ ಇಂದೆಟ್ ಒಂಜಿ ಮಲ್ಲ ಕಪ್ಪು ಗೆತ್ತೊಂದೆ ಯಾನು ಬೊಕ್ಕ ನಮ ಉಂಡತ ಏತು ಬೋಡು ಆತಿ ಪಾಡ್ಗ ತೂಕ ಎಂಚ ಆಪುಂಡು ಪಂಡದು ಬೊಕ್ಕ ಒಂದು ಜೋಳದ ಪೊಡಿ ಜೋಳದ ಪೊಡಿ ಬೋಲ್ದುದಾವು ಪಂಡ ಕಾರ್ನ್ ಫ್ಲೋರ್ ಪನ್ಪರತ ನಿಕ್ಕುಲು ಐಕ್ ಒಂಜಿ ರಡ್ಡ್ ಮಲ್ಲ ಚಮಚ ಇಯ ಉಂಡು ಬೊಕ್ಕ ಉಂದೆಟ್ ಯಾನ್ ಒಂಜಿ ಅವೆ ಮುಂಚಿದ ಪೊಡಿ ಒಂಜಿ ಒಂಜರೆ ಚಮಚ ಗೆತ್ತೊಂದೆ ಯಾನ್ ತೂಕ ಎಂಚ ನಮ ಎಂಚಿನಲ ಖಾರಗು ಬೋಡಿ ಬೋಡಾಯಿನಾತ್ ಎಂಚ ಏತ್ ನಮಡ ಒಂದು ಉಂಡು ಸಾಮಾನು ಉಂಡು ಇತ್ತೆ ಕಾಯಿ ಕಜಿಪು ಅವೇನು ತೂದು ಪಾಡೋಡೆ ಪಲ ಬೊಕ್ಕ ಯಾನ್ ಒಂಜಿ ಕಾಲು ಚಮಚ ಒಂದು ಉಪ್ಪು ಗೆತ್ತೊಂದೆ ಬೊಕ್ಕ ಉಂಡತ ಯಾನ್ ತೂಲೆ ಯಾನ್ ನಿಕಲೆ ಪನ್ಪೆ ಯಾನ್ ಪಂಡ ಉಂದೆಟ್ ಯಾನ್ ಒಂದು ನೀ ಬೆಳ್ಳುಳ್ಳಿ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿದ ಪೇಸ್ಟ್ ಮಲ್ತ್ ದೀಪೆ ಯಾನ್ ಆಯ್ಟ್ ಅಂದ್ ಪಂಡ ಅಂದ್ ಯಾನೆ ಮಲ್ದಿನ ಅವು ಬೊಕ್ಕ ಒಂಜಿ ಚಮಚ ಪಾಡ್ಗ ಆಯ್ತಾ ಒಂದು ಮಲ್ತ್ ದಿಂಡ ಅವು ಬೋಡಾಪುಂಡು ಮಾತೆಕ್ಕಲ ಬೊಕ್ಕ ಉಂದೆಟ್ ಯಾನಿತ್ತೆ ಕುಟು ದೀತೆ ಒಂತುಲೆ ಒಂದು ಜೀರಿಗೆ ಒಂಜಿ ಚಮಚ ಜೀರಿಗೆ ಪಾಡ್ದೆ ಯಾನ್ ಬೊಕ್ಕ ಒಂಜಿ ಚಿಟಿಕೆ ಓಮ ಬೊಕ್ಕ ಒಂಜಿ ನಾಲ್ ಅವು ಒಂದು ಬೆಳೆ ಬೆಳೆದ ಲೆಕ್ಕ ಒಂಚಿನ ಗೋಳಿದ ಲೆಕ್ಕ ಉಂಡತ ಚಿನ್ನದ ಗೋಳಿದ ಲೆಕ್ಕ ಪನ್ಪೆತೆ ಯಾನ್ ಅಂಚಿನ ಪತಂಜಲಿದ ಒಂದು ಹಿಂಗ್ ಪಾಡ್ದೆ ಅಂದು ಅವೇನು ಕುಟುದು ಪೂರ ಗೀತೆ ಇತ್ತೆ ಮಾತ ಒಟ್ಟುಗು ಮಲ್ತದು ನಮ ಒಂದೆಕ್ ಪಕೋಡಗ್ ತಯಾರು ಮಾಡ್ಬೋದ ಬೊಕ ಕಾಯರೆ ಯಾನ್ ಎಣ್ಣೆಗೆ ತೊಂದೆ ಒಂದು ಅಂದು ಯಾನ್ ಐಟ್ಲ ತೋಜಾದೆ ಪಂಡ ಎಣ್ಣೆ ಉಂಡು ಅವೇನು ಯಾನ್ ಕಾವಲಿಡು ಮೆತ್ತಿ ಇತ್ತೆ ಬೊಕ ಕೈಪುನಾಗ ಐಟೆ ಕೈಪುಗ ಪಂಡ ಒಂತೆ ಮಸ್ತ್ ಎಣ್ಣೆ ಬೋಡು ಕೈಪರೆ ಎಣ್ಣೆ ನಮೈತೆ ನೀರುಳ್ಳಿ ಬಜ್ಜಿ ಪೂರ ಮಲ್ಪುಜ ಅಂಚೆ ನಾನು ಉಂದೆನಿಗೆ ತೊನ್ವೆ ಅವು ತೂಕ ಬೊಕ್ಕ ಅವು ಎಲ್ಲೆ ಅಂಡ ಬೊಕ್ಕ ಮನಗೆ ತೊನ್ವೆ ಅಂದ್ ಇತ್ತೆ ಒಂದೇನು ಪೂರ ಅನೇಕ ಪಾಡ್ಗ ನಮೈತೆ ತುಂಡು ಮಲ್ದಿನ ಪೂರ ಕಾಯಿ ಕಜಿಪುನು ಎಕ್ಕ ಉಲಾಯಿ ಪಾಡ್ಗ ಅವೇ ಹಾಂ ಯಾನ್ ಕೈ ದೆಕ್ಕೊಂದೆ ಅಂಚ ಕೈ ಇಟ್ಟು ಪಾಡ್ಗ ಪೂರ ತುಲೆ ಇತ್ತೆ ಅವು ಒಂದು ಪಚ್ಚೆದ ಮುಂಚಿ ಪೋಂಡು ಒಂದು ಪೂಕೋಸ್ ಪೋಂಡು ಬದನೆ ಪೋಂಡು ಪೊಲೆ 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 ಮಾತೆರ್ಲ ನಿಕುಲು ಯಾನೊಂಜಿ ಕಾಯಿ ಮುಂಚಿ ತುಂಡು ಮಲ್ತಿಚಿ ನಾನು ಮಲ್ತ್ ಪಾಡುವೆ ಅವೇ ಎಂಕ್ ಅವು ಮರತ್ತೇ ಪೋಪುನಿ ಅಂದ್ ಅಂದ್ ಅವೇ ಬೊಕ ಒಂದು ಕೊತ್ತಂಬರಿ ಸೊಪ್ಪು ತುಲೆ ನೀರುಳ್ಳಿ ನೀರುಳ್ಳಿ ಎಣ್ಣೆ ನೀರುಳ್ಳಿ ಎಣ್ಣೆ ಪೋಯೆರ್ ಬೊಕ ಏರ್ ಶುಂಠಿ ಅಕ್ಕಿನ ಎಣ್ಣೆನ ಶುಂಠಿ ಅಕ್ಕನ ಎಣ್ಣೆನ ತುಲೆ ಅವು ಬೊಕ ಕಾಯಿ ಮುಂಚಿನ ದಾದ ಮಲ್ಪೆ ಅಡೇಗೆ ತುಲೆ ಉದ್ದ ಇಂಚ ಕಟ್ ಮಲ್ಪೆ ಇಂಚ ಮಲ್ಪೆ ಇಂಚ ಮಲ್ಪೆ ಬೊಕ ಇಂಚ ಉದ್ದೊಗು ಇಂಚ ಉದ್ದೊಗು ಉಂದೆನ್ನ ಬೊಕ್ಕೊಂಜಿ ಬೀಸತ್ತೆ ಅವೇ ರಡ್ಡ್ ಮೂಜಿ ಒಟ್ಟುಗು ದೆತ್ತೊಂದು ತುಂಡು ಮಲ್ಪೊಲಿ ಪಂಡ ಇಂಚ ಇಲ್ಲ ಇಲ್ಲ ಖಾರ ಮುಂಚಿ ಖಾರ ನಿಕಲೆಗ್ ಖಾರ ತಿನ್ಪುಜೆರ್ಡ ಖಾರ ಪಾಡೊಡ್ಚಿ ಅಂಚ ದಾಲ ಇಜ್ಜಿ ಮುಂಚಿದ ಪೊಡಿಲ ಉಂಡು ಅಂಡ ಮುಂಚಿದ ಪೊಡಿ ಹಿಡ್ದು ಹೆಚ್ಚ ಎಡ್ಡೆ ಕಾಯಿ ಮುಂಚಿಗೆ ಅಂದ್ ಈ ಮೊಕುಲು ಪೂರ ಈ ಪಂಜಾಬದ ಕುಲು ಮಾತ ಹೆಚ್ಚಾದ್ ಒಂದು ಮುಂಚಿನ ಮುಂಚಿ ನಮ್ಮ ಲೆಕ್ಕ ತಿನ್ಪುಜೆರ್ ಅಕುಲು ಅಂಚ ಇತ್ತೆ ತೂಲ ಒಂದು ಇಂಚ ಪಾಡ್ವೆ ಇತ್ತೆ ಒಂಜಿ ಸಂಗತಿ ಮಲ್ಪುಗ ನಮ ತೂಲೆ ಉಂದಿತ್ತೆ ಪೂರ ಉಂಡತ ನೆಕ್ ಒಂಜಿ ಒಂಜಿ ಅಂದಾಜಿಡ್ ಪಾಡುವೆ ಯಾನ್ ಒಂಜಿ ಒಂಜಿ 4 5 ಚಮಚ ಬೋಡಾಪುಂಡು ಪಂಡ ಒಂದು ಒಂದು ಪಾಡು ಬೊಕ್ಕ ಏನ್ ಪಂಡೆತ ಒಂದು ಒಂದೆತ ಜೋಳದ ಪೊಡಿ ಕಾರ್ನ್ ಫ್ಲೋರ್ ಜೋಳದ ಪುಡಿ ಅಂದ್ ಪಡ್ಗ ಬೊಕ್ಕ ಮುಂಚಿ ಮಂಜೋಳು ಪಾಡೋಡ ಒಡ್ಚ ತೂಪುನಿ ಯಾನ್ ಒಚ್ಚೋಡು ಹಾಂ ಸೊ ಉಂದಿತ್ತೆ ಒಂಜಿ ಚಮಚ ಜೀರಿಗೆ ಬೊಕ ಒಂಜಿ ಚಿಟಿಕೆ ಓಮ ಬೊಕ್ಕ ಹಿಂಗ್ ಹಿಂಗ್ ಬೋಡೇ ಬೋಡು ಪಕೋಡಾಗ್ ಅಂದ್ ಗೊತ್ತುಂಡ ನಿಕ್ಲೆಗ್ ಉತ್ತರ ದಾಯ್ ವಾಯಿಗ್ ವಾಯಿಗ್ ಓಮಲ ಪಾಡ್ದೆ ಯಾನ್ ಅಂಚ ತೂಲೆ ನೇಟೆ ದೆಪ್ಪೆ ಯಾನ್ ಅಂಚಿನ ಪೊಕ್ಕಡೆ ಉಂದು ದೆಕ್ಕರೆ ಉಂಡು ಈತ್ ಪಾಡಿ ಯಾವತ್ತ ಯಾವು ಪಲ್ಲೆ ನಿಕುಲು ಅನುಡ ವಲ್ಯಪ್ಪ ತುಲೆ ತೇವುನೇನೆ ಯಾನ್ ಒಂದು ಪಾಡ್ದು ನೀರು ಒಂತೆ ಹೆಚ್ಚ ನೀರು ಪಾಡ್ರೆ ಬಲ್ಲಿ ಒಂಚೂರು ಹದ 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 ತತ್ತ ತತ್ತ ನೀರು ಪಾಡ್ದು ಅವೇನು ಮುರೆತ್ತನು ತೇನ್ ಪಂಡೇತ ನಮ್ಮ ತುಳುನಾಡು ಇಂಚನೆ ನಮ್ಮ ಇಂಚನೆ ಉಪ್ಪೋಡು ಎಂಚ ಉಪ್ಪೋಡು ಪಂಡ್ಲೆ ಪೂರ ಒಟ್ಟುಗು ಉಪ್ಪೋಡು ಅಂದು ಇತ್ತೆ ಪೂರ ಒಂದು ಮಾತೆಲ್ಲ ಉಂಡತ ಒಟ್ಟುಗು ಮುರೆತ್ತುದಿಜ್ಜ ಅಂಚೆನೆ ಸಾಮರಸ್ಯಡು ತುಳುನಾಡು ಪಂಡ ಖಾಲಿ ತುಳುನ ತುಳು ಪಾತಿರ್ನಕ್ಲತ್ತು ಐಟ್ ಮಾತೆರ್ಲ ಉಲ್ಲೆರ್ ಮಾತ ಭಾಷೆಲ ಉಂಡು ಆಂಡ ತುಳು ನಾಡು ಪಂದೆ ಪುದರ್ ಐಕ್ ಐಕತ್ರ ನಮ್ಮ ತುಳುನಾಡು ಇತ್ತಿನ ಸಮಸ್ತ ಬಂದುಲ್ಲ ಇಂಚೆನೆ ಈ ಪಕೋಡದ ಲೆಕ್ಕ ಸಾಮರಸ್ಯ ಆದ್ ತೂಲೆ ಉಂದು ಏತು ರುಚಿ ಆಪುಂಡು ಪಂಡ ಐಕೆ ಪನ್ಪಿನತ ಮೋಕೆಡ್ ಪ್ರೀತಿಡ್ ಇತ್ತುಂಡ ಅವೊಂಜಿ ಜೀವನಲ ರುಚಿಯೇ ಅಂಚ ತೆಪ್ಪಡು ಒಂಜಿ ಸಮಯ ಕಲ್ಲಡಾವೆ ಐದು ಒಕ್ಕ ಪನ್ಪಣಿಗಳಿಗೆ ಯಾನಿತ್ತೆ ಒಂದು ಹೀಟರು ಬೆಚ್ಚ ಮಲ್ತೆ ತೂ ವೆಚ್ಚ ಮಲ್ತೆ ಐಟ್ ಮಸ್ತ್ ಎಣ್ಣೆ ಪಾಡ್ದೆ ಪಂಡ ಒಂದು ತುಲೆ ನಿಕ್ ಒಂಜಿ ಚೂರು ಒಂದು ಉಂದೆತ ಬೇವು ಸೊಪ್ಪುದ ಪೊಡಿಲ ಪಾಡಿಯೆ ಯಾನ್ ಪಂಡ ಒಂಚೂರು ಉಪ್ಪಡ್ ಏಪಲ ಒಂಜಿ ಉಂದೆಟ್ ಒಂಜಿ ನೀರು ಪಾಡ್ದಿವೊಡು ನಮ್ಮ ಕೈ ಅದಗದಗ ನಮ್ಮ ಇಡೀ ದಿನ ಉಂದು ಮಲ್ಪರೆ ಪೋರೆ ಆಪುಜತ ಐಕ್ ಹತ್ರ ಒಂಚನೆ ತೂಕ ತೂಕ ಇಂಚಿನ ಮಲ್ಪರೆ ಆಪುಂಡು ಅಂದ್ ಅವೇ ಇತ್ತೆ ತೂಲೆ ಚೂರು ಉಪ್ಪು ತುಪ್ಪವ ಇಂಚ ಅನ್ಪಿರತ ಬಾ ಖಾರ ಖಾರ ಎಡ್ಡೆ ಆತುಂಡು ಉಂದು ಏಪಲ ಉಂದು ಎಣ್ಣೆ ಉಂಡತ ಪಂಡ ಉಂದು ಪಾಡ್ನಗ ಅವು ಬೇಯೋಡು ಬೇಯಿಂಡ ಪಂಡ ಉಲಾಯಿ ಬೇಯೋಡು ಉಲಾಯಿ ಬೇಯ್ತೆ ಜಿಡ ಆಯ್ತ ಉಂದು ಪೋಡು ಯಾನ್ ಪಂಡ ತಾನೆ ಕಲೆಗ್ ನಿಕುಲು ತೆತ್ತಿ ತಿನ್ಪಿ ಪಂಡ ಅಂಚ ತಿಂತಿ ಒಂಜಿ ತೆತ್ತಿ ಪಾಡೊಲಿ ತೆತ್ತಿ ಕಲಡಾದ್ ಪಾಡೊಡು ಅವು ಎಂಚ ಒಂಚೂರು ಐತ ಚರ್ಮ ಉಂಡತ ದಪ್ಪ ಆಪುಂಡು ಅಂದ್ ಅಂದ್ ತೂಲೆ ನಿಕುಲು ಪಾಡ್ ತೂಲೆ ಉಂದು ಯಾನ್ ದಾಲ ತೆತ್ತಿ ದಾಲ ಪಾಡ್ದೆಜಿ ಆಂಡ ನೀರುಳ್ಳಿ ಪಾಡ್ದೆ ಯಾನಿತ್ತೆ ಒಂದು ಹೀಟರು ಬೆಚ್ಚ ಮಲ್ತೆ ತೂ ವೆಚ್ಚ ಮಲ್ತೆ ಐಟ್ ಮಸ್ತ್ ಎಣ್ಣೆ ಪಾಡ್ದೆ ಪಂಡ ಒಂದು ತುಲೆ ನಿಕ್ ಒಂಜಿ ಚೂರು ಒಂದು ಉಂದೆತ ಬೇವು ಸೊಪ್ಪುದ ಪೊಡಿಲ ಪಾಡಿಯೆ ಯಾನ್ ಪಂಡ ಒಂಚೂರು ಉಪ್ಪಡ್ ಏಪಲ ಒಂಜಿ ಉಂದೆಟ್ ಒಂಜಿ ನೀರು ಪಾಡ್ದಿವೊಡು ನಮ್ಮ ಕೈ ಅದಗದಗ ನಮ್ಮ ಇಡೀ ದಿನ ಉಂದು ಮಲ್ಪರೆ ಪೋರೆ ಆಪುಜತ ಐಕ್ ಹತ್ರ ಒಂಚನೆ ತೂಕ ತೂಕ ಇಂಚಿನ ಮಲ್ಪರೆ ಆಪುಂಡು ಅಂದ್ ಅವೇ ಇತ್ತೆ ತೂಲೆ ಯಾನ್ ಚೂರು ಉಪ್ಪು ತುಪ್ಪವ ಇಂಚ ಅನ್ಪಿರತ ಬಾ ಖಾರ ಖಾರ ಎಡ್ಡೆ ಆತುಂಡು ಉಂದು ಏಪಲ ಉಂದು ಎಣ್ಣೆ ಉಂಡತ ಪಂಡ ಉಂದು ಪಾಡ್ನಗ ಅವು ಬೇಯೋಡು ಬೇಯಿಂಡ ಪಂಡ ಉಲಾಯಿ ಬೇಯೋಡು ಉಲಾಯಿ ಬೇಯ್ತೆ ಜಿಡ ಆಯ್ತ ಉಂದು ಪೋಡು ಯಾನ್ ಪಂಡ ತಾನೆ ಕಲೆಗ್ ನಿಕುಲು ತೆತ್ತಿ ತಿನ್ಪಿ ಪಂಡ ಅಂಚ ತಿಂತಿ ಒಂಜಿ ತೆತ್ತಿ ಪಾಡೊಲಿ ತೆತ್ತಿ ಕಲಡಾದ್ ಪಾಡೊಡು ಅವು ಎಂಚ ಒಂಚೂರು ಐತ ಚರ್ಮ ಉಂಡತ ದಪ್ಪ ಆಪುಂಡು ಅಂದ್ ಅಂದ್ ತೂಲೆ ನಿಕುಲು ಪಾಡ್ ತೂಲೆ ಉಂದು ಯಾನ್ ದಾಲ ತೆತ್ತಿ ದಾಲ ಪಾಡ್ದೆಜಿ ಆಂಡ ನೀರುಳ್ಳಿ ಪಾಡ್ದೆ ಎನ್ನ ಒರ್ತಿ ದೋಸ್ತಿ ಉಲ್ಲೊರು ಆಲ್ ಉಂದು ನೀರುಳ್ಳಿ ಬೆಳ್ಳುಳ್ಳಿ ಪೂರ ತಿನ್ಪುಜೆರ್ ಅಂಚ ಯಾನ್ ಅಕುಲು ಪನ್ಪೆರ್ ಈಯೆ ದಾಲ ಉಂದೇ ಮಲ್ಪುನು ಪಂಡ ಉಂದು ನಾನ್ ವೆಜ್ ಐಕ್ ಯಾನ್ ಪಂಡ ಇಜ್ಜಿ ದಾಲ ಮಲ್ಪುಜಿ ಕೆಲವು ಸರ್ತಿ ಮಲ್ಪುವೆ ಆನಿ ತೂಲ ಯಾನ್ ಬಾಜಿ ಮಲ್ದೆ ಅಲೆಗ್ ಅಂಚನೆ ಮಾತೆರೆಗ್ಲ ಒಂಚೂರು ಯಾನ್ ದಾಲ ಆತ್ ಒಂಚಿನ ಅಟಿಲ್ದ ಉಂದತ್ ಆಂಡಲ ಯಾನ್ ಎನ್ವೆ ಯಾನ್ ಮೂಲು ಎಂಚ ಮಲ್ಪುವೆ ಅವು ತೋಜನಗ ಈ ನಮ್ಮ ಜವಣಿ ಜೋಕ್ಲೆಗ್ ಒಂಚೂರು ಎಡ್ಡೆ ಆಪುಂಡು, ಬೇಗ ಬೇಗ ಮಲ್ಪುವೆರ್. ಅಂಚ ಕೆಲವು ಸರ್ತಿ ಚಾ ಪರ್ನಾಗ ಒಂಜಿ ಪಕೋಡ ತಿನ್ಕ ಅಂದ ಆಪುಂಡು. ಇತ್ತೆ ಮುಲ್ಪ ಚಳಿ ಚಳಿ ಉಂಡು, ಅಂಚ ಪಕೋಡ ತಿನ್ಕ ಏನು ಪಂಡ್ತಿತ್ತೆತ್ತ ಪಕೋಡ ಮಲ್ತ್ ತಿನ್ಕ ಪಂದ್ ಆಶೆ ಆಪುಂಡು. ಅಂಚನೆ ಮಲ್ಪುಗ. ಎಣ್ಣೆ ಕಾಯಿನ ಒಂದು ಪಂಡ ದೇಪಲ ಪಣ ಇಂಚ ಪಾಡ್ ತೂಕ ಐತೆ ಒಂದು ಕೈಟ್ ಪಾಡುವೇನ ಇದಂತೆ ಬಿಲ್ಯ ಪಂಡ ನೀರುಳ್ಳಿ ಬಜೆ ಉಪ್ಪುನತ ಅಂಚನೆ ಯಾನ್ ಪಂಡ ಉದ್ದ ಕೊಚ್ಚಿದತ ಅಂಚದ ಅವು ನೀರುಳ್ಳಿ ಬಜೆತ ಲೆಕ್ಕನೆ ಆಪುಂಡು ತುಲೆ. ಹಾಂ, ಅಂಡ ನಮ್ಮ ಉಂದು ಪೂರ ಕಾಯಿ ಕಚ್ಚಿಪು ಒಟ್ಟುಗು ಪಾಡದು. ಒಂಜಿ ಪಾಡು ಯೋ ಕೈ ಬೇಕು. ಪಕ್ಕಡದಟ್ಟು ಚಾಯ್ ಚಾಯ್ ಇಜ್ಜಿಡ ಆಪುಜಿ. ನಾನು ದಾದ ಮಲ್ಪ ಗೊತ್ತುಂಡ, ಇನಿ ಚಟ್ನಿ ಪೂರ ದಾಲ ಬೊಡ್ಚಿ, ನಮ್ಮ ಒಂಜಿ ಕೆಚಪ್ ದೊಟ್ಟುಗು ತಿನ್ಕ ಒಂದು ಒಂದು ಸಾಸ್ ಜೋಕ್ಲೆಗ್ ಕೆಚಪ್ ಖುಷಿ ಆತ. ಒಂದು ಒಂದು ಹೆಚ್ಚ ಖಾರ ಮಲ್ಪೊಡ್ಚಿ ಜೋಕ್ಲೆಗ್ ಅಂಡ ಅಂಡ್ ಜೋಕುಲು ಜೋಕ್ಲೆಗ್ಲ ಆಪುಂಡು. ಪಕೋಡ ಪಂಡ ಜೋಕ್ಲೆಗ್ಲ ಖುಷಿ, ಎನ್ನ ಜೋಕ್ಲೆಗ್ಲ ಅಂಚೆನೆ ತೋಲೆ. ಉಂದಿತ್ತೆ ನೀರುಳ್ಳಿ ಬಜೆದ ಲೆಕ್ಕನೆ ಆತುಂಡು. ಅಂಡ ಬಜೆ ಬಜೆ ಪಕೋಡ ಪಕೋಡ ಏತ್ ಏತ್ ನಮೂನೆ ಉಂಡು. ಉಂದು ನೀರುಳ್ಳಿದಲ ಮುಲ್ಪ ಪಕೋಡನೆ ಅಂತಿನ, ಅಂಡ ನಮ್ಮ ಬಜೆ ಬಜೆ ಪನ್ಪಿನತ ನೀರುಳ್ಳಿ ಬಜೆ. ಅಂಡ ಉಂದು ಪೂರ ಬೊಕ್ಕ ಉಂದೆತ ಖಾಲಿ ಉಂದೆತ ನಮ್ಮ ಪದ್ಪೆದ ಲೆಕ್ಕನೆ ಉಂಡತ. ಬಸಳೆದೆಲ್ಲ ಎಡ್ಡೆ ಆಪುಂಡು, ಅಂಡ ಬಸಳೆ ಒಂದು ಚಪ ಚಪ್ಪೆ ಆಪುಂಡು, ಎಡ್ಡೆ ಆಪ್ ಅಂದಂದು ಅಂದು. ಬೊಕ್ಕ ಒಂದು ಕ್ಯಾಬೇಜಿದ ಆಪುಂಡು, ಕ್ಯಾಬೇಜ್ದ ಬಜೆ ಪನ್ಪತ ನಮ್ಮ ಇದು ಒಂದು ಇತ್ತೆ ಮಲ್ತುಂಡ ಖಾಲಿ ಚಾಕೆ ಪಂಡತ್ತು. ಒಂದೇ ಒಟ್ಟುಗ್ಲ ಇಂಚಿನೆ ಒಣಸದ ಒಟ್ಟುಗ್ಲ ತಿನ್ನೋದು. ಒಟ್ಟು ಎರಡು ಪೂರ ಕೊಂಡು ಕೊಂಡು ಕೊಡ್ಬಿಜಿಡ ಒಂಜಿ ಒಂಜಿ ಬಜೆ ಒಂಜಿ ಚಟಮ್ಮಡೆ ಪೂರ ಮಂಚೆನೆ. ತೂಲೆ ಎಣ್ಣೆ ಪೂರ ಜಾಗ್ರತೆ ಪೋಡು. ನಾನು ಒಂಚೂರು ಜಿರ ಕಟ್ಟಾದ್ವೆ ಜೋಕ್ಲೆಗ್ ಪನ್ಪುನಿ ಮಲ್ಲ ಆತುಂಡು. ಪಂಡ ಒಂಚೂರು ತುಲೆ ಯಾನ್ ಎಲ್ಲೆಲ್ಲೇ ಒಂದು ಪಾಡ್ದಿನಿ ಆಂಡಲ ಉಬ್ಬುದು ಮಲ್ಲ ಆತುಂಡು. ಪಂಡ ಕಡಲೆ ಪೊಡಿ ಉಂಡು ಈ ಒಂದು ಪೂರ ಬೇತೆ ಪೂರ ಇಂಚಿನ ಪೂರ ಪಾಡ್ದೇವೆ ಬೇತೆ ಪಕೋಡ ಮಿಕ್ಸ್ ಉಂಡೆ ನಡ. ಅಂಡ ಅರ್ಜೆಂಟ್ ಅರ್ಜೆಂಟ್ ಕೆಲಸದಿ ಪಾಡುವ ಅಂಡ ನಮ್ಮ ಉಂಡತ್ತ ಆಯ್ತಾ ಒಂದು ಪೂರ ಅವೇನು ಒಂಚೂರು ಗುದ್ದುದು ಪಾಂಡ ಎಡ್ಡೆ ಆಪುಂಡು. ಹಾಂ, ಯಾವನ ಇಂಚಿನ ಕರೆಂಟ್ ಉಂಡಲ್ಲ ಎಡ್ಡೆ ಆಪುಜಿ. ತೂಲೆ ಎಡ್ಡೆ ಆಂಡ್ ಪಕೋಡ ರೆಡಿ. ತೂಲೆ ಯಾನು ಪಕೋಡದೊಟ್ಟಗು ಕೆಚಪ್ ಪಾಡ್ದು ಚಾ ಪರ್ಪೆ. ನಿಕುಲ್ಲ ಮಲ್ಪುಲೆ, ಮಲ್ತುದು ಎಂಕ್ ಪಂಡ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಬರೆಯಲೆ. ಯಾನು ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು. ನನೊಂಜಿ ವಿಡಿಯೋ ಪತ್ತೊಂದು ಬರ್ಪೆ. ನಿಕುಲು ಎಂಕ್ ಪ್ರೋತ್ಸಾಹ ಕೊರ್ಲೆ. ಸೊಲ್ಮೆಲು, ನಮಸ್ಕಾರ.